ಶ್ರೀ ಮಹಾಗಣಪತಿ ದೇವಸ್ಥಾನ ಗಣೇಶ್ಪುರ ಮೂಲು ಮುರಣಿ ಐಂದಿಂತ ಜಾತ್ರೆ ನಡತನು. ಜಾತ್ರೆದಾನಿ ನಡತಿನಂಚಿಂದ ಓಕುಳಿ ಸವಾರಿ ಅಂಚೆನೆ ಕಟ್ಟೆ ಪೂಜೆ ಬೊಕ್ಕ ಪಲ್ಲಕ್ಕಿ ಉತ್ಸವ ಬೊಕ್ಕ ಕೇರಳ ನೃತ್ಯ ಬಲಿ ಅಂಚೆನೆ ಬೊಕ್ಕ ರಾತ್ರಿ ತೇರು ಅಂಚೆನೆ ಬೊಕ್ಕ ಅವಭೃತ ಸ್ಥಾನ ಬೊಕ್ಕ ಧ್ವಜಾವರೋಹಣ ನೆತ್ತ ವೀಡಿಯೋ ಪೂರ ನೆಟ್ಟುಂಡು. ಏರು ಪೂರ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರ ಆಯ್ನಾತ್ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚನೆ ಲೈಕ್ ಶೇರ್ ಮಲ್ಪುಲೆ.